ಕಾಸರಗೋಡು ಕುಡ್ಲಗು ಪೋಂದಿತ್ತಿನ ಕೆಎಸ್ಆರ್ಟಿಸಿ ಬಸ್ತ ಬ್ರೇಕ್ ಫೈಲೈನರ್ ದಾತ್ರ ನಿಯಂತ್ರಣ ತತ್ತಿನ ಬಸ್ ಶೆಲ್ಟರ್ಗ್ ಡಿಕ್ಕಿ ಹಾಕಿನ ಘಟನೆ ಗುರುವಾರ ಮಧ್ಯಾಹ್ನ 1:30 ಗಂಟೆದಾತು ಪೊರ್ತುಗು ನಡೆತದನು. ಈ ಅಪಘಾತಡು 5 ಜನ ಜಾಗೆಡೆ ಮರಣ ಪಡೆದಿತ್ತದು, 7 ಜನಕ್ಕೆ ಪೆಟ್ಟಾತಂಡು. ಅಜ್ಜಿನರ್ಕ ನಿವಾಸಿ 5 ವರ್ಷ ಪ್ರಾಯದ ಖತೀಜಾ, ಅರಣ್ಯ ಮೆಗ್ದಿ 52 ವರ್ಷ ಪ್ರಾಯದ ನಫೀಜಾ, ಖತೀಜಾರೆನ ಅಣ್ಣನ ಮಗಳು 13 ವರ್ಷದ ಹಸೀನಾ, ಮೆಗ್ದಿನ ಮಗಳು 14 ವರ್ಷ ಪ್ರಾಯದ ಆಯಿಷಾ ಫಿದಾ, ಖತೀಜರನ ಇಲ್ಲಗ ಬದದಿತ್ತಿನ ಸಂಬಂಧಿ 7 ವರ್ಷ ಪ್ರಾಯದ ಹವ್ವಮ್ಮ ಬೊಕ್ಕ ಅಜ್ಜಿನಡ್ಕದ ರಿಕ್ಷಾ ಚಾಲಕ 47 ವರ್ಷ ಪ್ರಾಯದ ಹೈದರ್ ಅಲಿ ಮರಣ ಪಡೆಯಿನಕ್ಲು. 2 ಜನದ ಮೃತದೇಹ ಜಾಗೆಡೆ ಇತ್ತದು ಭೀಕರ ಅಪಘಾತಗ ಸಾಕ್ಷಿಯಾದಿತ್ತದು. ಬರ್ಸರ್ದಾತ್ರ ಶಾಲೆಗೆ ರಜೆ ಇತ್ತಿನಿರ್ದಾತ್ರ ಖತೀಜಾ 2 ಜೋಕ್ಲು ಬೊಕ್ಕ ಬಾಕಿದ ಸಂಬಂಧದ ಪೊಂಚೋಲನ ಒಟ್ಟಿಗೆ ಆಟೋ ರಿಕ್ಷಾಡು ಮಂಜೇಶ್ವರದ ಸಂಬಂಧಿಕರ ಇಲ್ಲಗ ಪೋಂದಿತ್ತೇರು. ಈ ಪೊರ್ತು ಕಾಸರಗೋಡು ಕಡೆರ್ದು ಯಮನರು ಪಡಬತ್ತಿನ ಬಸ್ ಆಟೋಡಿತ್ತಿನ 5 ಜನಲ್ನ ಜಾಗೆಡು ಬಸ್ಗೆ ಕಾತೊಂದಿತ್ತಿನ 2 ಪ್ರಯಾಣಿಕರ್ಲ ಗಂಭೀರ ಗಾಯಪಡೆತೆರನ್ನು ತೆರೆದು ಬೈದನು. ಮೃತರೇನು ಬೊಕ್ಕ ಗಾಯಪಡೆಯನಗ್ಲೆನು ದೇರ್ಲಕಟ್ಟದ ಆಸ್ಪತ್ರೆಗೆ ಸಾಗಾದಿರು. ಘಟನೆದಾತ್ರ ಒಂದ ಪೊರ್ತು ಟ್ರಾಫಿಕ್ ಜಾಮ್ಲ ಆದಿತ್ತಂಡು. ಮಂಜೇಶ್ವರ ಪೊಲೀಸರು ಜಾಗೆಗೆ ಬತ್ತದ ಕೇಸ್ ದಾಖಲ್ ಮಾಡ್ತಿದ್ದಾರೆ.